ತುಳುನಾಡ್ದ ಮಾತಾ ಜನಕ್ಲೇನ ತುಳು ಅಮ್ಮು ಟಿವಿಗ್ ಮೋಕೆಡ್ ಎದುಕೊನುವ ಇಂಕ್ಲೆಗ್ ಸಪೋರ್ಟ್ ಮನ್ಪರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ್ ತುಳು ಲಿಪಿ ಕಲ್ಪುಗ. ಗಂಜಿಮಠ ಬಾರಿ ಪೊರ್ಲುದ ಊರು. ಆ ಊರುದ ಜನ ಕಲ್ತಿನಕುಲು ಆಂಡಲ ಬೆನ್ನಿದ ಬೇಲೆನೆ ಮಲ್ತೊಂದು ಉಪ್ಪುವೇರು. ಕಿರಣ್ಲ ಸಿಟಿಟ್ ಕಲ್ತಂಡಲ ಅಕ್ಲೆನ ಕಂಡಡ್ ಬೆನ್ನಿದ ಬೇಲೆ ಮಲ್ತೊಂದು ಸುಖವಾಯಿನ ಜೀವನ ನಡಪ ಒಂದು ಉಪ್ಪುವೆ. ಹಲೋ ಗಿರಿ ಎಂಚೊಲ್ಲ ದಾನೆ ಮಸ್ತ್ ದಿನಾರ್ದು ಬೊಕ್ಕ ಕಾಲ್ ಮಲ್ತೊಂದುಲ್ಲ. ಹಲೋ ಕಿರಣ ಯಾನ್ ಫೈನಿಯಾ ದಾಲೆ ಇಜ್ಜಿ ಯಾನಿತ್ತೆ ರಜೆಟ್ ಊರು ಬೈದೆ ಅಂಚ ನಿನನ್ ಪೂರ ತೂದು ಪೊಯ್ ಬಂದು ನಿಕ್ಲೆನ ಊರು ಬರಿಯರೆ ತೂಂದುಲ್ಲೆ. ಹಾ ಅಂಚನ ಹಾವ್ ಬಲ ಬಲ ಬರ್ಪಿನಕ್ ಪೂರ ಕಾಲ್ ಮಂತ್ ಬರೋಡ ಇಕ್ಕ ಬರ್ರೆ ಅಪ್ಪುಜ ಎನ್ನನಾಗ ಈ ಏಪ ಬೋರ್ಡನೆಲ್ಲ ಇಂಕು ನಿಲ್ಲಡೆ ಬರೋಲಿ. ಏ ಅಂಚತ್ತಿಯ ಆವು ಎಲ್ಲಂಜಿ ಬರ್ಪ. ಹಾ ಹಾವ್ ಓಕೆ ಬಾಯ್ ಟೇಕ್ ಕೇರ್. ಬಯ್ಯಗ್ ಬೆನ್ನಿದ ಬೇಲೆ ಮುಗಿತದ ಕಿರಣೆ ಆಯ್ನ ಇಲ್ಲಗು ಪೋಪೆ. ದಾದ ಮಗ ಬೇಲೆದಕುಲು ಇಜ್ಜೆರ ಅಕುಲ್ಡ ಪಂಡ್ರೆ ಅಪ್ಪುಜ ಬೇಲೆ ಮಲ್ಪೆರೆ ಈತ್ ಕಲ್ತದಿ ಒಂಜಿ ಸಿಟಿಟಿ ಎಡ್ಡೆ ಜಾಬ್ ತೂದು ಎಡ್ಡೆ ಬೇಲೆ ಮಲ್ತೊಂದು ಉಪ್ಪೊಲಿಯ ತನಿಕ್. ದಾದಮ್ಮ ಇರು ಬೆನ್ನಿದ ಇಲ್ಲದಾರಾದು ಇಂಚಪುರ ಪಾತಿರುಣ ಬೆನ್ನಿದ ಬೇಲೆ ಬಂದು ನಿಕುಲುದ ಈತ್ ಚೀಫ್ ಮಂತ್ ಪನ್ಪರು ಅವು ಪೂರ ಅಂದು ಬಾಲೆ ಆಂಡ ನಿನ್ನ ಫ್ರೆಂಡ್ಸ್ ನಕಲು ಮಾತ ಮಲ್ಲ ಆಫೀಸಿಡ್ ಕೆಲಸ ಮಂತೊಂದುಲ್ಲೆರತ ಐಕ್ಯಾನು ಪಂಡಿನಿ. ಆಂಡ ಎಂಕ್ ಬೆನ್ನಿದ ಬೇಲೆನೇ ಬೆಂಡ್ರೆ ಮಸ್ತ್ ಇಷ್ಟ. ಈ ಇಂಜಿನಿಯರಿಂಗ್ ಕಲ್ತದು ಊರುಡೆ ಬೆನ್ನಿ ಬೆನೊಂದುಲ್ಲತ ಐಕ್ಯಾನು ಪಂಡಿನಿ. ಪೊಪ್ಪ ಎನ್ನ ಇಷ್ಟ ಲೆಕ್ಕನೆ ಕುಡ್ಲ ಸಿಟಿಟೇ ಎಂಕ್ ಇಂಜಿನಿಯರಿಂಗ್ ಕಲ್ಪಾಯೇರು. ಆಂಡ ಪೊಪ್ಪಗು ತನ್ನ ಮಗೆ ತನ್ನ ತೋಟ ತನ್ನ ಕಂಡ ತೂವೊಂದುಪ್ಪೊಡು ಪಂದು ಆಸೆಲ ಇತ್ತುಂಡತೆ ಅಮ್ಮ. ಪೊಪ್ಪನ ಆಸೆನು ಈಡೇರಿಸವಂದಿನ ಮಗೆ ಇತ್ತದು ದಾದೆ ಪ್ರಯೋಜನ ಐಕಾದು ಯಾನು ಪೊಪ್ಪನ ಆಸೆ ಲೆಕ್ಕನೆ ಬೆನ್ನಿನ ಬೇಲೆಡೆ ಬೆನೊಂದುಲ್ಲೆ. ಯಾನು ಒಂದು ಬೆನ್ನಿದ ಬೇಲೆಡೆ ಮಸ್ತ್ ಖುಷಿಟುಲ್ಲೆ. ಹಾ ಬಾಲೆ ಎಂಕ್ ಈ ಖುಷಿ ತಿತ್ತಂದ ಆತೇ ಯಾವ್ ಐದು ಮಿತ್ತ ದಾದ ಬೋಡು ಬಾಲೆ ಬಲೆ ಬಲೆ ಚಾಪರ್ಕ. ಅಮ್ಮ ಗಿರೀಶೆ ಕಾಲ್ ಮಲ್ತಿದಿತ್ತೇನಿ ಎಲ್ಲೆ ಇಲ್ಲಾಗ ಬರ್ಪೆಗೆ ಅಂದ ಏಪಗೆ ಅಮೇರಿಕರ್ದು ಬೈದಿನಿ. ಇನಿ ಅಮೇರಿಕರ್ದು ಆಯ್ನ ಇಲ್ಲಡೆ ಬೈದೆಗೆ ಎಲ್ಲೆ ಎಂಕಲ್ನ ಊರಿಗೂ ತುಯ್ಯರ ಬರ್ಪೆಗೆ. ಹಾ ಅಂದ ಬರಡೆ ಬರಡೆ. ಮನದನಿ ಕಾಂಡೆ ಗಿರೀಶ್ ಬೊಕಾಯನ ಬೊಡದಿ ಕಿರಣ್ನ ಊರುಗು ಬರ್ಪೇರು. ಗಿರಿ ಗಿರಿ ಹೊರ ಕಾರುಂತಾಲೆ ದಾದಾಂಡ್ ಕಿರಣನ ಇಲ್ಲ ನನಲ ಬೈಜ್ಜಾತ ಐಕತ್ತಿಯೇ ಅವಲ್ತುಲೆ ಕಂಡ ಪಕ್ಕಿಲು ಪೆತ್ತ ಪೂರ ಏತು ಪೊರ್ಲುಂಡದೆ. ವಾವ್ ಈ ನೇಚರ್ ಏತು ಪೊರ್ಲುಂಡಿಯೇ ಇಂಕ ಮಸ್ತ್ ಇಷ್ಟಾಂಡ್. ಅಮೆರಿಕಾಗ ಪೋವಂದೆ ಮೂಲೇಪ್ಪುಗ ಬಂದಾಪುಡು. ಅಂದುಮಯ ಅಮೆರಿಕ ಪಂಡ ಏತ್ ಪಂಡಲ ಆತೆ ನಮ್ಮ ಇಂಡಿಯಡುಪ್ಪುನ ಖುಷಿ ನೆಮ್ಮದಿ ಪುರ ಬೇತವಲ್ಲ ಅಪ್ಪ ಅಂದ್. ಎಸ್ ಯು ಟೋಲ್ಡ್ ಕರೆಕ್ಟ್. ಅಂಚಾಂಡ ನಮ್ಮ ಪರಬೆ ರಾಯ್ಬಕ ಇಂಡಿಯಾಗ ಬತ್ತದ ಮೂಲೆ ಉಪ್ಪುಗನ ವಾಟ್ ಇಂಡಿಯಾಗ ಬರ್ತದ ಸೆಟ್ಲ್ ಆಪಿನ ನೋ ನೋ ಚಾನ್ಸ್. ಬೊಕ ಇಂಡಿಯಾ ನೇಚರ್ ಸೂಪರ್ ಮುಲ್ಪನೆ ಸ್ಟೇ ಮನ್ಪುಗ ಪುರ ಪಂದಾಡ್ತಾ ಬೊಕ ಇತ್ತದ ಮನಸ್ಸಿ ಚೇಂಜ್ ಮಲ್ತ. ಇಯರ್ಲಿ ಹೊರ ಬರ್ಪಿನಾಂಡ ಓಕೆ ಇಂಡಿಯಾಡ್ ಸ್ಟೇ ಮನ್ಪನು ಓಕೆ ಬಟ್ ಅಮೆರಿಕನ್ ಬುಡ್ದು ಇಂಡಿಯಾಡೇ ಸೆಟ್ಲ್ ಆಪಿನಾಂಡ ಐ ಕಾಂಟ್. ಬೊಕ ಇರೆನ್ಲ ಇಂಡಿಯಾಡೇ ಸೆಟ್ಲ್ ಆಯರೆ ಆನಂತ ಬುಡ್ಪುಜಿ ನೋ ಚಾನ್ಸ್. ನಿನಡ ಪೋದು ಪೋದು ಯಾನ ಪನ್ಪೇತ ಬುಡವೆನ್ ಪುರ ಕಿರಣ ಅಲ್ಪ ವೇಟ್ ಮಂತೊಂದು ಪೊಯ್ ನಮ.
ನಮ್ಮ ತುಳುನಾಡ್ದ ಸಂಸ್ಕೃತಿ ಭಾಷೆ ನೆಲ ಗಾಳಿ ನೀರು ಜನಕ್ಲೆನ ಮೋಕೆ ಬೇತೆ ಓಡೆಪೊಂಡಲ ತೂಯರ ತಿಕ್ಕಂದು ತುಳುನಾಡ್ದ ಮಿತ್ತು ಮೋಕೆ ಏಪಗ್ಲಾ ಉಪ್ಪಡು ತುಳುನಾಡ್ದ ಪೊರ್ಲುದ ಸಂಸ್ಕೃತಿನ ಊರೊರ್ಮೆ ಪಗರಾಗ. ಒಂದು ಕತೆ ಇಡೆಗೆ ಮುಗಿದೀಜಿ ನಾನೊಂಜಿ ಎಪಿಸೋಡು ಉಂಡು ತೂಲೆ. ನಿಖಲ್ ಮಾತಿರ್ಲ ಈ ಕತೆ ಕಾದು ಕಾತೊಂದು ಪೊರತೆ. ನಿಕ್ಲೆಗ್ ಇಂಕ್ಲೆನ ಈ ಕತೆ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ ನೆನೆ ಪುಡೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಕೈತಲ್ಡುಪ್ಪುನ ಬೆಲ್ ಬಟನ್ಲ ಒತ್ತುಲೆ. ಜೈ ತುಳುನಾಡು.